ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟಿಂಗ್ಸ್ದ ಇಡೀ ಟೀಮ್ ಇನಿ ಬೆಳ್ತಂಗಡಿ ಬೈದನು ಒಂಜಿ 25 ದಿನ ಕಂಪ್ಲೀಟ್ ಮಾಡ್ತದೆ ಎಂಕುಲೊಟ್ಟು ಉಂಡು ಇಡೀ ಟೀಮು ಬೆಳ್ತಂಗಡಿದ ಭಾರತದ ಥಿಯೇಟರ್ ಉಂಡು ಮಾತಾಡಲ್ಲ ಪಾತೆ ಒಂದು ಬರ್ಕ 25 ದಿನ ಕಂಪ್ಲೀಟ್ ಆಗ್ತದೆ ಸಿನಿಮಾ ಏನಕ್ಕೆ 25 ದಿನ ಕಂಪ್ಲೀಟ್ ಆಗ್ತದೆ. ನೀನು 25 ದಿನ ಕಂತೀನಿ ಅವು ನಿಕುಲೆ ಇಂಕುಲು ನಮ್ಮ ಜೆನ್ಯೂನ್ ಎಫರ್ಟ್ಸ್ ದಾದೊಂದು ಪ್ರಯತ್ನದಾದೊಂದು ಈ ಟೀಮ್ ಒಟ್ಟಿಗೆ ಸೇರ್ಕೊಂಡು ಸಿನಿಮಾನ ನಿಕ್ಲ ಮಟ್ಟೆಲ್ಗೆ ಬಾಟ ಅಂಡ್ ಈ ಸಿನಿಮಾನ 25 ದಿನ ಮುಟ್ಟಲ್ಲ ಗೆಂದಾದು ಕೊಡಿ ಖಾಲಿ ಒಂದು 25 ದಿನ ಥಿಯೇಟರ್ ಉಂಡು ಬಂತನ ವಿಷಯ 25 ದಿನ ಗೆಂದದ ನಡತೊಂದು ಸಿನಿಮಾ ಅಂಚೆ ನನಾತ್ ನಮ್ಮ ಏನು ಮಲ್ಲ ಮಲ್ಲ ದಿನಕ್ಲೆಗ್ ಪಂಡ ನನ್ನ ಐವಾಗ ಮೂದೇಕ್ ಪೂರ ಗೋಯಾರ ಅವ್ರು ನಿಖಲನೆ ಸಾಥ್ ಕೊಡು ಇಡೇ ಮುಟ್ಟ ಕಂತಿಲ್ಲ ನಿಖುಲೆ ನನ್ನ ಮುಟ್ಟಲ್ಲ ಕೋಡಿ ಎತ್ತವನಕಲ್ಲ ನಿಖುಲಿದ್ದ ನಿಂಕುಲ್ ದಾಲೆಜ್ಜ ನಿಂಕುಲ್ ಒಂಜಿ ಪ್ರಯತ್ನ ಮಲ್ದ ಅవి ನಿಖುಲು ಓತೊಂದರೆ 25 ದಿನ ಮುಟ್ಟಕಂತಾರೆ ಅಂಚ ಬೆಳ್ತಂಗಡಿ ನಮ್ಮ 25 ದಿನದ ಒಂದು ಸೆಲೆಬ್ರೇಷನ್ ದಾಯ ಮಲ್ತಿನ ಕಾರಣದಾದ ಬಣ್ಣ ನಂಗೆ ಬಾರಿ ಪರ್ಸನಲಿ ಟಚ್ ಉಪ್ಪುನಂಚಿನ ಒಂಜಿ ಜಾಗಿದ್ದು ಬೆಳ್ತಂಗಡಿ ದಾಯ ಬಂದ ನಮ್ಮ ಇಡೀ ಸಿನಿಮಾನ ಸ್ವಲ್ಪ ಪರ್ಸೆಂಟ್ ಸಿನಿಮಾನೇ ನಮ್ಮ ಶೂಟ್ ಮಲ್ದಿನಿ ಬೆಳ್ತಂಗಡಿದ ಆಸ್ಪಾಸ್ ಅವೇ ನಮ್ಮ ಪುಂಜಾಲ್ ಕಟ್ಟೆದ ಆಸ್ಪಾಸ್ ಮುಲ್ಪದ ಗೋಡೌನ್ಸ್ ಮುಲ್ಪದ ರೋಡ್ಸ್ ಮುಲ್ಪದ ನಮ್ಮ ಪೆಟ್ರೋಲ್ ಬಂಕ್ಸ್ ಇಂಚಿನ ಜಾಗಲಿ ನಮ್ಮ ಶೂಟ್ ಮಲ್ತಿನಿ ಐ ಕೂಡ ಸ್ಪೆಷಲ್ ಆದ್ರೆ ನಮ್ಮ ಗೋಡೆ ಪೂರ ಬೇತೆ ಬೇತೆ ಜಾಗಲು ಒಂದೊಂದು ಟೈಮ್ ಹಿಡ್ಬೋದು ಬರ್ತಾ ಒಂದೇ ದಿನ ಒಂಜಿ 10 ಜಾಗ ಕವರ್ ಮಾಡ್ತಾ ಬಟ್ ಇನಿ ನಮ್ಮ ಕಂಪ್ಲೀಟ್ ಆದ ಒಂಜಿ ಕಾನ್ಸಂಟ್ರೇಷನ್ ಬೆಳ್ತಂಗಡಿಗೆ ದೀತ ದಾಯಪಣ್ಣ ಆತ ನಂಗೆ ಟಚ್ ಉಂಡು ಬೆಳ್ತಂಗಡಿ ಒಟ್ಟಿಗೆ ಆತ ಖುಷಿ ಉಂಡು ದಾಯಪಣ್ಣ ಸಿನಿಮಾ ಈ ಜಾಗದ ಮಲ್ತಿನಿ ಹಿಡ್ದು ಸಿನಿಮಾ ಹಿಟ್ ಆವೊಂದುಂಡು ಅವಲ ಒಂಜಿ ಆಡ್ ಆನ್ ನಂಗೆ ಸೊ ಐಕ್ ಕೂಡ ಅದು ಬೆಳ್ತಂಗಡಿದ ಭಾರತ್ ಥಿಯೇಟರ್ ಬರ್ತದೆ ಎಂಟೈರ್ ಟೀಮ್ ಒಟ್ಟಿಗೆ ಬರ್ತದೆ 25 ದಿನದ ಒಂದು ಕೇಕ್ ಕಟ್ ಮಾಡ್ತಾ ಸೆಲೆಬ್ರೇಟ್ ಮಾಡ್ತಾ ಡಾನ್ಸ್ ಮಾಡ್ತಾ ಜನಗಳೊಟ್ಟಿಗೆ ಎಂಜಾಯ್ ಮಾಡ್ತಾ ಸೆಲ್ಫೀಸ್ ತೆಗೊಂಡ ಬಾತಿರಿ ಇಂಟರಾಕ್ಟ್ ಮಾಡ್ತಾ ಮಸ್ತ್ ಮೋಗೆ ತಿಕ್ಕೊಂಡು ಬೆಳ್ತಂಗಡಿದ ಜನಕ್ಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಎದುರು ನನ್ನ ಟೀಮ್ मेरे पातिर पाव मेरे पातिर में कम नहीं आना नहीं तो पातिर नहीं बोलता है क्यों बोलता है नहीं बोल लाइट्स ಬಲ ಹೆಂಗು ನಾನು ಪಡ್ಕೊಂಡಾಗ ಸುರುಕಾದ ಬೆಳ್ತಂಗಡಿದ ಮಾಂತ ಚಿತ್ರ ಪ್ರೇಮಿಗಳ నేను కొల్మేడు సంద అవుతుందిలే ఇక్కడ కొండ ఇంకొంచెం భారీ మళ్ళీ ఛాన్స్ కొడతారు ఇంకా రాజ్ సౌండ్స్ అండ్ లైట్స్ మళ్ళీ టీము ఇంకొంచెం ఛాన్స్ కొడతారు ಚಾನ್ಸ್ ಕೊರದೆ ಇನ್ನ ಟೀಮ್ ಎನ್ನ ಲೆಕ್ಕೋಡು ಇಡೀ ಟೀಮ್ಗೆ ಅನ್ನ ಥ್ಯಾಂಕ್ಸ್ ಮಾಡೋದಿಲ್ಲ ఒక ಈತರಡೆ ಏರ್ ಫಿಲ್ಮ್ ತೂತು ಜರ ಮಾಂತೆರ್ಲ ಮತ್ತೆ ಫಿಲ್ಮ್ ತೂಲೆ ತೂನಾಕ ಎರಡ್ ಸರ್ತಿ ಮೂರು ಸರ್ತಿ ಮತ್ತೆ ತಗೊಂಡಿಲ್ಲ ಅಂದ್ರೆ ಮಾಂತೆರ್ಲ ಹೆಚ್ಚಿನ ಸಂಖ್ಯೆ ಮತ್ತೆ ಫಿಲ್ಮ್ ಮಾಂತೆರ್ಲ ತೂಲೆ ಈ ತುಳು ಭಾಷೆ ಒರಿಪೇರ ಮಾಂತೆರ್ಲ ಸಪೋರ್ಟ್ ಮಾಡ್ಕೊಳ್ಳೆ ಒಂದು ಕೇಳೋದಿಲ್ಲ ಮಾಂತೆರ್ಲ ಸ್ವಲ್ಪ 11:32 10:30 మళ్ళీ నన్ను ఇరున్న టైం ఈరు మందినే టైం నీకు ఆశీర్వాదం ఇస్తున్నాను ఆయన ఓన్ నుంచి సాధన మొత్తం తోజం అమౌంట్ కొల్లేరు ఆడ 10 రూపాయలు పిక్చర్ ಪಿಕ್ಚರ್ದ ಹೀರೋ ಜನಕ್ಕೆ ಕೊಡ್ತೀನಿ ನಾನು ಈ ಪಿಕ್ಚರ್ದ ಟೀಮ್ ಮೆಂಬರ್ ಆರ್ಟಿಸ್ಟ್ ಎಲ್ಲ ಅವತ್ತಂದ್ರೆ ಇಡೀ ನಮ್ಮ ಸಿನಿಮಾ ತಂಡದ ಮೂಲಲ್ಲಿ ನಮ್ಮ ಹೆಡ್ಡ ಬೇರೆ ಮಾಡ್ತೀನಿ ನಾಗೇಶ್ ಇವ್ ಮೊದಲೇ ಮಾತಾಡಿದ ಸೋಜನ ಐದಕ್ಕೆ ನಮ್ಮ ಹೀರೋಯಿನ್ ಯಾಕಂದ್ರೆ ಅವ್ರು ಮಾಡ್ತೀವಿ ಐದಕ್ಕೆ ಕೋ ಪ್ರೊಡ್ಯೂಸರ್ ಸುಹಾನ್ ಪ್ರಸಾದ್ ಐಶ್ವರ್ಯ ಶೆಟ್ಟಿ ಅನಂತರ ನನಂದಿ ಪ್ರೊಡ್ಯೂಸರ್ ಪವನ್ ಅಂಚನೆ ಮನ್ಮತೇರು ಅಂಚನೆ ನಿತಿನೇರು ಅರ್ಪಿತೇರು ಪೂರ ಒಳ್ಳೆ ನಮ್ಮ ಒಂದು ಟೀಮ್ ವರ್ಕ್ ಹತ್ರ ಜನಕಲ್ಲೆದುರು ಈತ ಗ್ರ್ಯಾಂಡ್ ನಾವು ಪಿಕ್ಚರ್ ಪ್ರೆಸೆಂಟ್ ಮಾಡ್ತಾರೆ ಈಚಿನಂತ ನಮಗೆ ವೆರಿ ಎರಿಯ ಬಜೆಟ್ ಮಾಡ್ತದೆ ಎಂಚ ನಮ್ಮ ಮಾಮೂಲಿ ಪಿಕ್ಚರ್ ಪೂರ ಅಂಚನೆ ಮಾಡ್ಬೋದು ಅಲ್ಲ ತುಳುತ ಜನಕ್ಕೆ ಮಲ್ಲ ಬಜೆಟ್ ಆಕ್ಚುಲಿ 1.5 ಕೋಟಿ ನಮ್ಮ ಖರ್ಚು ಮಾಡ್ಬೋದು ಫಿಲ್ಮ್ ಬಟ್ ಆಯ್ತಾ ರಿಸಲ್ಟ್ ದಾದ ಇದು ಜನಕ್ಕೆ ಕೊಡ್ತೇವೆ ಇದು ಕನ್ಸ್ಯೂಮರ್ ತೊಂದರೆ ಇತ್ತು ಆದ್ರೆ ಎಡ್ಡೆ ಸಿನಿಮಾ ಅನ್ಕೊರ್ಲೆ ಇದು ಬಾಡಿದ ಬಂದಿನ ಒಂದು ಆಶ್ವಾಸನೆ ಜನಕ್ಕೂ ಕೊಡ್ತೇವೆ ಬಟ್ ಮಲ್ಲ ಸ್ಟ್ರೆಂತ್ ದಾದ ಅಂತ ಬಂದಾಗ ನಮ್ಮ ಏತೆ ಬ್ಯಾನರ್ ಫ್ಲೆಕ್ಸ್ ಇಂಚಿನೆಲ್ಲ ಮಲ್ಪ ನಮ್ಮ ಮೆರವಣಿಗೆ ಜಾತ ಆಸೆ ಕೊಡ್ತಾ ಇಂಚಿನಲ್ಲ ನಲ್ಕ ಜನಕಲ್ನ ಬಾಯಿ ಎಡ್ಡೆ ಒಂದು ಬರ್ತದ ಅವಕ್ಕೆ ಇಲ್ಲದೆ ಪೋಸ್ ಮಾಡ್ತಾರೆ ಎಡ್ಡೆ ಒಂದು ತೂಲೆ ನಿರತಾರೆ ಅಕ್ಲೆ ಮುಕ್ಲೆ ಕೂಡ ಅಕ್ಕುಲೆ ಪನ ಅನ್ಕೋತೆ ಅಂಚಾದ ಇಲ್ಲ ಮಲ್ಲ ಸಕ್ಸಸ್ಗೆ ఒక ಮಾರ್ಕೆಟಿಂಗ್ ನಮ್ಮ ಜನಕುಲೆ ಮಲ್ದೆ ನಮ್ಮ ಐಕೋಸ್ಕರ ಅಕ್ಲೆ ಸೊನ್ನೆ ಸಂದವ ಅಂಡ್ ನನ್ನ ಐತೆ ಖಾಲಿ ಈ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಕೂಡಲ ಕಾಲೇಜ್ 35% ಜನಕ್ಕೂ ತೂಯಿನ್ 25 ಡೇಸ್ ನನ್ನಲ್ಲೂ ಸುಮಾರು ಜನ ಉಳ್ಳೆ ఒక 25 ಡೇಸ್ ಇದೆ ನಮ್ಮ ರಿಪೀಟ್ ಆಡಿಯನ್ಸೇ ಬಾರಿ ಜಾಸ್ತಿ ಇರ್ತೇವೆ ಬಟ್ ಕೆಲವರು ಏತ್ ಗೊತ್ತಿಲ್ಲ 2 ಸತಿ 3 ಸತಿ 4 ಸತಿ ಪೂರ ತೂತಿನ ಇವನ್ ಪುತ್ತೂರು ಡಾವಡ್ ಇವನ್ ಹುಡುಗ ಡಾವಡ್ 3
ಲಿಮಿಟೆಡ್ ಅವಳು ಕಾರ್ಕಳ ಆತು ಒಂದು ಸೊ ಪಿಕ್ಚರ್ ಎಂಚೊಂದು ಬಂದು ನಮ್ಮದು ಅಲ್ಲ ಪಂಡ್ರೆ ಜನಕಲ್ನ ಬಾಯಿಡ್ ಅವು ಬದ್ದದಾಗ ಒಂದು ಸಿನಿಮಾ ಎಟ್ಟೆ ಒಂದು ಬಂದು ಸೊ ಅಕ್ಕಲ್ ನಮ್ಮನ್ನು ಗೆಂದಾಯರು ಪ್ರೊಡ್ಯೂಸರ್ ಎಲ್ಲ ಗೆಂದಾಯರು ಸಿನಿಮಾ ಎಲ್ಲ ಗೆಂದಾಯರು ಸಿನಿಮಾದ ಬೇಲೆ ಮಂದಿನ ಮಾತ್ರ ಎಲ್ಲ ಗೆಂದಾಯರು ಈ ಗೆಂದಿನ ದಾದ ಉಂಡ ಅವ್ರು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಗತ್ತು ಅವ್ರು ತುಳು ಚಿತ್ರರಂಗ ಉಂಡು ಐದು ಬಕ್ಕ ಪಂಡೇರು ತುಳು ಭಾಷೆದ ಪಿಕ್ಚರ್ ತೂಲೆ ಐದು ತುಳು ಭಾಷೆ ಒರಿಪಾಲೆ ನಮ್ಮಲ ಕಡೇಕ್ ಮೆಸೇಜ್ ಅವೇ ತುಳು ಒರಿಯೋದು ಹೆಂಚಿನ ಸೊ ತುಳು ನಮ್ಮ ಇತ್ತ 11 ದೇಶ ನಮ್ಮ ರಿಲೀಸ್ ಆಗ ಮಲ್ಲ ಅಚೀವ್ಮೆಂಟ್ ದುಬೈಡ್ಲ 25 ದಿನ ಮಲ್ತಂಡು ಅವಲ ಮಲ್ಲ ಅಚೀವ್ಮೆಂಟ್ ಇದು ಪೂರ ಆನಗ ಓ ಭಾಷೆ ಅನ್ಕೆ ನಮ್ಮ ದಾದ ನಮ್ಮ ತುಳು ಅವತ್ತಂದ್ರೆ ಪಿರೋಂಜಿ ಮಸ್ತ್ ಪಾತ್ರ ನನಗೆ ದಾದಾಗ ಇದು ಬೇರೆ ಬೇರೆ ಭಾಷೆದ ಫಿಲ್ಮ್ಸ್ ಬರ್ಬೋದು ಕನ್ನಡ ಅವರ ತಮಿಳ್ ಬಟ್ ಅಕ್ಕಲ್ನೊಟ್ಟಿಗೆಲ್ಲ ನಮ್ಮ ಮೂಲ ಹೌಸ್ಫುಲ್ ಶೋಸ್ ಬಂದಾಗ ತುಳುನಾಡು ಏರ್ನ ಹವ ತುಳು ಏರ್ನೇ ಹವ ಸಂಚ ಅದು ಪೂರ ಆಯ್ನಂಚಿನ ನಮ್ಮ ಪಿಕ್ಚರ್ ನಂಚಿನ ಆದ್ರೆ ಸ್ವಲ್ಪ ಸಂದವ ಏರ್ಪುರ ತೂತಿದ್ದಾರೆ ನಮ್ಮ ಮಾರ್ಕೆಟಿಂಗ್ ಬಿಡ್ಬೋದು ಏರ್ಪುರ ತೂತಿದ್ದಾರೆ ಬಿರಲ್ಲ ಬರ್ತದೆ ಇದು ಸಿನಿಮಾ ತೂಲೆ ಒಂದೇ ಪ್ರಾಕ್ಟೀಸ್ ಅಲ್ಲಿ ಫ್ಯಾಮಿಲಿ ಒಟ್ಟಿಗೂ ಬರ್ತದು ತೂಗ್ಯಾರ ಅಂಚ ಬೆಳ್ತಂಗಡಿ ಖುಷಿ ಆಗ್ಬೋದು ಬೆಳ್ತಂಗಡಿ ನಮ್ಮ ಟಾಕೀಸ್ ಆಗ್ಲಿ ಸೊಂದ ಸಣ್ಣ ಒಂದು ಎಟ್ಟೆ ರೀತಿ ಜನಕ್ಕೆ ಪಿಕ್ಚರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ನಮ್ಮ ಸುದ್ದಿ ಟಿವಿಗೆ ಥ್ಯಾಂಕ್ ಯು ಸೋ ಮಚ್ ಇರೇಗಿಲ್ಲ ಸ್ಪೆಷಲಿ ಅದು ಯಾನ್ ಡೈಲಾಗ್ ಬಂದು ಹೇಳಿದ ಅನ್ನೇ ಡೈಲಾಗ್ ಬಂದೆ ಯಾನ್ ಇತ್ತೆ ಬರ್ತೀನಾದ್ರೆ ನನ್ನ ಡೈಲಾಗ್ ಅದು ವ್ಯಾಲ್ಯೂ ನವಲ್ಪುನ ಫಂಕ್ಷನ್ ಈ ಊಟ ಆತಿಜಿ ಗೆ ನನ್ನ ಆಪುಜಿಗೆ ಯಾರು ಮಾತ್ರ ಅಂಚನೆ ನಾವು ನಮ್ಮೊಟ್ಟಿಗೆ ಹೀರೋ ಎಲ್ಲ ಉಳ್ಳೆ ಬೆಳ್ತಂಗಡಿ ಬೈದಿರಿ 25th ಡೇ ಸೆಲೆಬ್ರೇಷನ್ 25th ಡೇ ಸೆಲೆಬ್ರೇಷನ್ ಎಲ್ರಿಗೂ ನಮಸ್ಕಾರ. ನಾವು ಬೆಳ್ತಂಗಡಿಯಲ್ಲಿ ಶೂಟಿಂಗ್ ಮಾಡಿದ್ದು. ಸೊ ನಾವು ವಾಪಸ್ ಇಲ್ಲೇ ಬಂದು ನಾವು ಫುಲ್ ಸೆಲೆಬ್ರೇಷನ್ ಮಾಡಿ ಸೊ ಸಕ್ಸಸ್ ಸಿಗ್ತಿದೆ ನಮಗೆ. ನಾವು 25th ಡೇ ಸೆಲೆಬ್ರೇಟ್ ಮಸ್ತ್ ಖುಷಿ ಅವನೊಂದು ಯಾಕಂದ್ರೆ ಸಾವಿರ ಬಂದಾಗ ಮುಂಜಾನೆ ಕಟ್ಟೆ ಕಾವಲ್ ಕಟ್ಟೆ ಮುಂಜಾನೆ ಕಟ್ಟೆ ನಡ್ಕೊಂಡು ಬಂದಾಗ ನಮ್ಮ ಒಂಜಿ ತಿಂಗಳು ಇತ್ತ ಅಂಚ ಒಂಜಿ ಡೆಲ್ಲಿ ಪುನಗ ಜಿಲ್ಲಡಿ ಪೋನಾಗ ಅಂಚ ಫೀಲ್ ಆಗಿತ್ತು ಅಂಚ ಫೀಲ್ ಆಗ ಬಂದಾಗ ಮಸ್ತ್ ಖುಷಿ ಆಗ ಆ್ಯಂಡ್ ಬೆಳ್ತಂಗಡಿದ ಆಡಿಯನ್ಸ್ ನಮ್ಗೆ ಮಸ್ತ್ ಸಪೋರ್ಟ್ ಮಾಡ್ತೇವೆ ಆಯ್ಕತ್ರ ನಮ್ಮ ಕವಡ ಆ್ಯಕ್ಚುಲಿ ನಮ್ಮ 25 ದಿನಕ್ಕೆ ಸೆಲೆಬ್ರೇಷನ್ ನಮ್ಮ ಕವಡ ಮುಗಿಪಿಂದಿತ್ತ ಬಟ್ ಬಿಕಾಸ್ ಬೆಳ್ತಂಗಡಿ ಇಸ್ ಇಂಪಾರ್ಟೆಂಟ್ ನಮ್ಮ ಮುಲ್ಪನೆ ಶೂಟ್ ಮಾಡಿದೀನಿ ಮುಲ್ಪನೆ ಇತ್ತೀನಿ ತುಂಬ ಮೂವಿ ಮಲ್ಪನಾಗ ಸೊ ಒಂದು ಜಾಗ ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ಜನಕ್ಕೂ ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ಅಂಚೆ ನಮ್ಮ ಸೆಲೆಬ್ರೇಟ್ ಮಾಡಿದಾಗ ಸುಮಾರು ಜನ ಬತ್ತು ನಮ್ಮೊಟ್ಟಿಗೆ ಪಡೆ ರಾಹುಲ್ ನಂಗೆ ಭಾರಿ ಖುಷಿ ಸೊ ಥ್ಯಾಂಕ್ ಯು ಸಾರಿ ನಮ್ಮನ್ನು ಗುರ್ತುಬಾರ್ದು ಮೂವಿ ಹಿಂಗೆಲ್ಲ ಪ್ರೊಡ್ಯೂಸರ್ ಇದ್ದೀರಿ ಆರು ಪುಟ್ಟದ ನಾವು ಮುಂಜಾನೆ ಕಟ್ಟಲು ಸೊ ಮಾತ ಪ್ರೊಡಕ್ಷನ್ ಸೈಡ್ ಇರ್ತೀವಿ ಸೊ ಮಾತ ಪ್ರೊಡ್ಯೂಸರ್ ಪವನ್ ನಾಗೇಶ್ ಅರ್ಪಿತಾ ಸೊ ಅದೆಲ್ಲ ಮಾತೆಲ್ಲ ಬರವಾದ ಅದನ್ನು ಬಂದಾಗ ಬೆಳ್ತಂಗಡಿ ಹಿಂಗೆ ಮಸ್ತ್ ಹಿಂಗೆ ನೆನಪುದ ಬುತ್ತಿಡು ಯಾಪಲ ಒಂಜಿ ಬಡಾನಗ ಬಿತ್ತದು ಬಡಾನಗ ತಿಂಪಿರತ್ತೆ ಆತ ಮೆಮೊರೀಸ್ ಕ್ರಿಯೇಟ್ ಮಾಡೋದು ಆ ನೆನಪುದ ಬುತ್ತಿಡು ಹಿಂಗೆ ಮಾಡೋದು ಮೆಮೊರೀಸ್ ಆತ ಮೆಮೊರೀಸ್ ಒಂದು ಕ್ರಿಯೇಟ್ ಆಗ್ತಾನೆ ಜನಕ್ಕೂ ಎಂಗ್ಲಿಗೆ ಜೂನಿಯರ್ ಆರ್ಟಿಸ್ಟ್ ಕೂಡ ರಪ್ಪ ಮನ್ಮತ್ತ ಪಂಡಾಂಡೆ 5 ಜನ ಬೋಡು 10 ಜನ ಬೋಡು ಪಾಪ ಒಲ್ತು ಅರೇಂಜ್ ಮಂತ ಗೊತ್ತಿಲ್ಲ ಪಾಪ ಕಲಾವಂತೇರು ಅಂಚ ಮಸ್ತ್ ಹೆಲ್ಪ್ ಆಗ್ತಾರೆ ಸೊ ಮನ್ಮತ್ ಬೆಳ್ತಂಗಡಿದ್ದಾರೆ ಸೊ ಎಂಗ್ಲ ಪ್ರೊಡ್ಯೂಸರ್ನ ಪಾಸ್ ಆದ್ಮಿ ಆಗುವಂತೆ ಅಂಚ ಆರ್ನ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಸೊ ಬೆಳ್ತಂಗಡಿದ ಪ್ರತಿ ವಾತಾವರಣ ಎಂಗ್ಲಿಗೆ ಏತ್ ಶೂಟಿಂಗ್ ಮಾಡ್ತಾರೆ ಏತ್ ಸಹಕಾರಿ ಆತನ ಬನ್ನ ಏತ್ ಕೋಆಪರೇಟಿವ್ ಆದಿತ್ತನ ಬನ್ನ ಇನಿ ಒಂದು ಸಿನಿಮಾ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಆತನ ಬನ್ನಕ ಏಟ್ ಬೆಳ್ತಂಗಡಿದ ಪಾತ್ರ ಮಸ್ತ್ ಮಲ್ಲ ಸೊ ಇನ್ನೀಕಲ ಎಂಗ್ಲೆ ಬೆಳ್ತಂಗಡಿ ಅವು ನನ್ನ ಜೀವನ ಇಡೀ ಎಂಗ್ಲಿಗೆ ಯಾಕೆ ಬೆಳ್ತಂಗಡಿ ಬಂದಾಗಲ್ಲ ಅವನೇ ನೆನಪಾಗ್ತದೆ ಅಂಚನೆ ಇರ್ಪಣ್ಲಾಗ 25 ದಿನ ಅಕ್ಕಲ್ ಜೊತೆ ಹೋಗಿ ನಾವು 50 ದಿನದ ಹಂಚಿ 3 ದಿನದ ಹಂಚಿ ನಲ್ಲ ಅಕ್ಕಲಿಗೆ ತಂದು ಹೋಗಿ ನಾವು ಸೊ 40 ಜನ ಪಿಕ್ಚರ್ ತೂತಿದ್ದೇನೆ ಮಸ್ತ್ ಜನ ತೂತಿದ್ದೇನೆ ನೀವು ರಿಪೀಟ್ ಆಡಿಯನ್ಸ್ ಮಾತ್ರ ರಿಪೀಟ್ ಆಗೋದಿದೆ 2 ಜನ 2 ಸರಿ 3 ಸರಿ ತೂತಿನ ಸೊ 40 ಮಂದಿ ಪಿಕ್ಚರ್ ತೂಗಿ ಅಂತ
ಓಲು ದಕ್ಷಿಣ ಹುಡುಕಿ ಒಡೆಯ ಓಲ್ ತಿನ್ನಲ್ಲ ಪ್ರಮೋಷನ್ ಅಂಚ ಉಂಡೆ ಇರೆಗಂಚ ಮಸ್ತ್ ಕಡೆ ಅಂತ ಎಂಕ್ಲೆಗ್ ಇತ್ತಲೆ ನಲ್ಲ ಕಮ್ಮಿ ಉಂಡು ಮೂಲಿಚ್ಚಿ ಮೂಲಂತೆ ಪಾಡಗ ಪ್ರಿಂಟ್ ದ ಹ್ಯಾಂಡಲ್ ಮಾತು ಮಲ್ಪನಾರ್ ಬೇರೆ ಪಂಪರ್ ಮೂಲೊಂಜಿಚ್ಚಿ ಮೂಲೊಂಜಿ ಪಾವಡು ಬ್ಯಾಂಗರ್ ಸೊ ಎಂಕ್ಲೆಗ್ ನನಲಾತ ಕಮ್ಮಿ ಆತಂಡೆ ಜನಕ್ಕೆ ನಲ್ಲ ಗೊತ್ತಾಗ್ತದಿಂದ ಆಪಡು ಒಂಜಿ ಎಂಗ್ಲ ಟೈಟಲ್ ಆದಿಪ್ಪು ಸೌಂಡ್ಸ್ ಎಲ್ಲ ಕ್ಲಿಯರ್ ಸೌಂಡ್ ಲೈಟ್ ಹಾಕೊಂಡು ಪಿಕ್ಚರ್ ಒಂದು ಗೊತ್ತಾಗ್ತದೆ ಇತ್ತೆ ಒಲ್ಲ ಸೌಂಡ್ ಆವೊಂದುಂಡು ಈ ಮಲ್ಲಕ ಅದು ಸತ್ಯ ಆಪಣೆ ಪನ್ನ ಸೊ ಪ್ರಮೋಷನ್ ಈಗಲೂ ಮಲ್ಲ ಮಟ್ಟಡು ದಲ ಮಲ್ತೀನಿ ಪನ್ಪುಜ ನೆಸೆಸಿಟಿ ಆಗಿತ್ತು ಜನಕ್ಲೆಗ್ ಒಂಜಿ ಒಂಜಿ ಅಡಿಗೆ ಮಲ್ತಿಬೇಕು ಆಯ್ನ ಬಲಸೋಡು ಆ ಬಲಸೆರೆ ಮಸ್ತ್ ಜನ ತಿನ್ಪುನ ಅಕುಲು ಬೋಡು ಆ ತಿನ್ಪುನ ನಕ್ಲಡೆ ಎತ್ತವನ ಎಂಕಲ ಕರ್ತವ್ಯ ಸೊ ಐನ್ ಏತ್ ಮಟ್ಟಕ್ಕೆ ಮಲ್ಪರ ಆಪುಂಡು ಇಡೀ ಟೀಮ್ ವರ್ಕ್ ಆದ್ ಅವೇನು ಮಲ್ದಿನ ಇದು ಬೆಳ್ತಂಗಡಿ ತಾಲೂಕು ಇನಿ 25ನೇ ದಿನದ ಸೆಲೆಬ್ರೇಷನ್ ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ದೊಡ್ಡ ಸೌಂಡ್ ಮಾಡ್ತೊಂದು ಬೆಳ್ತಂಗಡಿ ಅಂಚನೆ ನನಲಾತ ದುಂಬು 5 ದಿನ 100 ದಿನ ಪಾಡೊಂದು ಸುದ್ದಿದ ಟೀಮ್ದ ಒತ್ತಿದ್ದು ಕೆನೊಂದು ನಿಖಿಲ್ ಒಟ್ಟಿಗೂ ಆದಿತ್ಯ ದುಂಡೋಲೆ ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿ.